ನಾಣ್ಯ ಶ್ರೀ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವದ ಪೂರ್ವಭಾವಿಯಾಗಿ ದೇವತಾ ನಮನ ಕಾರ್ಯಕ್ರಮ ನಡೆಯಿತು. ತ್ಯಾಗದಿಂದ ಸಿಗುವ ಸಂತೋಷ ಭೋಗದಿಂದ ಸಿಗುವುದಿಲ್ಲ. ನಾವು ಸೇವಿಸುವ ಆಹಾರದಲ್ಲಿ ಮನಸ್ಸನ್ನು ಪ್ರಚೋದಿಸುವ ಸಾತ್ವಿಕ ಆಹಾರವೇ ಮುಖ್ಯ. ತಮಸ ಹಾಗೂ ರಾಜಸ ಗುಣಭರಿತ ಆಹಾರಗಳು ಕೇವಲ ದೇಹದ ತೂಕ ಹೆಚ್ಚಿಸುವಂತೆ ಮಾಡುತ್ತದೆ ಹೊರತು ಬುದ್ಧಿಯ ಪಾಕೃತಿಗೆ ಸರಿಯಲ್ಲ ಎಂದು ಶ್ರೀ ಕ್ಷೇತ್ರ ನಾಣ್ಯದಲ್ಲಿ ನಡೆಯಲಿರುವ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವದ ಪೂರ್ವಭಾವಿಯಾಗಿ ನಡೆದ ದೇವತಾ ನಮನ ವೃತಾಚರಣೆ ಕಾರ್ಯಕ್ರಮದಲ್ಲಿ ಉಡುಪಿಯ ಸೋದೆ ಮಠದ ವಿದ್ವಾಂಸರು ಆಗಿರುವ ಶ್ರೀ ಉದಯ ಸರಳ ತಾಯರ ವೃತಾಚರಣೆಯ ದೀಕ್ಷೆಯ ಬಗ್ಗೆ ಮಾಹಿತಿ ನೀಡಿ ಮಾತನಾಡಿದರು. ದೇವತಾ ನಮನ ಕಾರ್ಯಕ್ರಮದಲ್ಲಿ ನೂರಾರು ಭಕ್ತರು ಭಾಗವಹಿಸಿ ವೃತಾಚರಣೆಯ ದೀಕ್ಷೆ ಪಡೆದರು. ಕಲ್ಲ ಹಾವನ್ನು ಕಂಡರೆ ಹಾಲನೆಸೆಬರು, ನಿಜ ಹಾವನ್ನು ಕಂಡರೆ ಕಲ್ಲನೆಸೆಬರು. ಅದೇ ಒರಿಜಿನಲ್ ಹುಚ್ಚುವರಡಿಗೆ ಪೂರ ಕೋಲು ಪತ್ತೊಂದು ಕಲ್ಲಡಕ್ಕದು ಗಿಡಪು ನಮನೆ ಪಾರುವ ಪೋಡ್ತುದು ಅವೇ ಕಲ್ಲದ ನಾಗೆ ನಾಡು ಪೋತು ಪೂಜೆ ಮಲ್ಪಿನಿದ್ದಾನೆ, ಪಂಚಾಮೃತ ಅಭಿಷೇಕ ಮಲ್ಪಿನಿದ್ದಾನೆ. ಅತ್ತು ಒಂದು ನಾದಕ್ಕೆ ನಾಡ ದೇವರೇನು ಡೈರೆಕ್ಟ್ ಪೂಜೆ ಮಲ್ಪರ ಪೋಡಿಗೆ ಹಾಕೊಂಡು ಐಕು ಕಲ್ಲು ಬುಕ್ಕ ಕಲ್ಲಡು ಮಾತ್ರ ಪೂಜೆ ಮಲ್ಪಿನಿ. ಅತ್ತು ನಾಗದೇವರ ಕಲ್ಲಡು ಮಾತ್ರ ನನ್ನ ಮೂಲ ಮಾತಳ ಮಲ್ಪುಲಿ ಅತ್ತೆ ಅತ್ತು ನಂಗೆ ಪ್ರತೀಕ ಪಣಗ ನೆನಪು ಬರ್ರಗೋಸ್ಕರ ಒಂಜಿ ಪ್ರತಿಮೆ ಇಡೀ ದೇಶದ ಗೌರವ ಕೊರೋರು ಎಂಚ ಕೊರ್ಪಾರು ಪೋನಲ್ಲಿ 24 ಪೂರ ನೆಲಕ್ಕೆ ನಮಸ್ಕಾರ ಮಲ್ತೊಂದು ಕೊಲ್ಲುವರ ಇಜ್ಜಿ ಬುಕದಾನ ಮಲ್ಪರು ತ್ರಿವರ್ಣ ಧ್ವಜನ ಹಾರಿಸಬ ಕೇಸರಿ ಬಿಳಿ ಹಸಿರು ಮದುವೆ ಚಕ್ರ ಒಂದು ಕುಂಟು ಅದೇ ಆಂಡಲ ನಮ್ಮ ಮನಸ್ಸುದಾದ ವಿದ್ದಪ್ಪ ಭಾರತ ಬಂದ ಈಗ ಸೆಲ್ಯೂಟ್ ಕೊರಪ ಅಪಣ ಇಡೀ ಭಾರತನ ಒಂಜಿ ವಸ್ತುಡು ಎಂಚ ತೂಪನ ಇಡೀ ಜಾಗಡೆ ಇಪ್ಪುಣ ನಾಗನು ಒಂಜಿ ಕಲ್ಲಡು ತೂಪ ಅಂದ ಅತೆ ಹೊರತು ಅಲ್ಲು ಮಾತ್ರ ಸೀಮಿತ ಅಂದತ್ತು ನಿಗ್ಲಿ ಕೇಂದ್ರೆ ಅವತ್ತು ಆ ನಾಗದ್ದು ಪಂಚಾಮೃತ ಅಭಿಷೇಕ ಬಲ್ತಾನೆ ಈ ನಾಗದ್ದು ಗೊತ್ತಾಪುಂಡ ಕಿಣಗ ಖಂಡಿತ ಗೊತ್ತಾಪುಂಡು. ಇಡೀ ಪ್ರಾಣಿ ಪ್ರಪಂಚಡು ಟೆಲಿಪತಿಯಿಂದ ಒಂಜಿ ಉಂಡು. ಟೆಲಿಪತಿ ಬಣ್ಣಗದಾದ ಯಾನು ಮೂಲದಾದ ಎನ್ನಿಯನ್ನ ಅಂಡ ಪಣ್ಪೇನಂಡ ಅವು ನಿಗ್ಲೆ ಮನಸ್ಸಿಗೂ ಗೊತ್ತಾಪಿನ ನಾಗಗ ಹೈಯೆಸ್ಟ್ಗೆ ಮೂಲು ಕುಲ್ಲುದು ಪ್ರಾರ್ಥನೆ ಮಲ್ತುಂಡ ಯಾವ ಕೂಡಲೇ ರೆಸ್ಪಾನ್ಸ್ ಮಲ್ಪುಂಡು. ಪೆತ್ತ ನಾಯಿ ಪುಚ್ಚೆ ಐಕ ಆತಿಜ್ಜಿ ಐಕ ಪೆತ್ತ ಬರಡು ಏತು ಜಪ ಅನ್ಪೆ ಅವರು ಬುಜಿ ನಾಗೆ ಬರಡು ಜಪ ಅನ್ಪೆ ಕೂಡಲೇ ಬರ್ಪುಂಡು ಐಕು ಗೊತ್ತಾಪುಂಡು. ಐಕ ಟೆಲಿಪತಿ ಇಂದು ಪಣ್ಪೇರು ಉನಾಯಿ ತಿಪ್ಪಿನಿ ಅವು ನಂಕಲ ಉಂಡು ನಮ್ಮ ಬಿಡುತ್ತ ನಂಗೆ ಎಂಚ ಗೊತ್ತುಂಡೆ ದುಂಬುದಾಗ್ಲಿಗೂ ಗೊತ್ತಿತ್ತಂಡೆ ಟೈಮ್ ಏರೆಡೆಲ್ಲ ಕೇಳುತ್ತಿಜ್ಜರು ಎಂಗ್ಲು ಬೇರೆದಾಗ್ಲೇನು 16 ಗಂಟೆಗೆ ಉಣಸಲು ಬಲೆಯಿಂದ ಎಂಗ್ಲು ಪೋಡಂಡ ಆಗ್ಲೇ ಬರುಂದಿತ್ತೇರು ಅತಿಯಾ ನಿಗ್ಲಗಿಂಚ ಗೊತ್ತಾಂಡ್ಯ ಪೊರ್ತು ಅವಿಂಚ ತುಯ್ಯೆ ಆ 16 ಗಂಟೆ ಅಂಡ್ ಗೊತ್ತಾಂಡು ಬತ್ತೆ ನಂಗಿತ ಗೊತ್ತಾವಳಿಗೆ ಗಂಟೆ ತಿ ಒಂಜಿ ನಿಮಿಷ ಮೊಬೈಲ್ ಗಿಬೈಲ್ ಪೂರದೆತ್ತದು ತೂಪ ಪಣ್ಣ ನಂಗೆ ಗೊತ್ತಾಪಿ ಕಳೆಯೊಂತ ನಮ್ಮ ಅಂಚನೆ ಉಂಡು ನಿಗಲಿ ಮಾತೆಲ್ಲ ತರೆ ತಿಗ್ಗಬಾರ್ದು ಒಂಜಿ ಪೇಪರ್ ಓದೊಂದು ಕುಲ್ಲಿ ಎಂಗೆ ಗೊತ್ತಾಪು ಕ್ಲಾಸ್ ಸ್ಟೂಡೆಂಟ್ ತಿರ್ತದ ಮಾಡೋದು ಓದೊಂದಿಪ್ಪೇರು ನಮ್ಮ ಒರಿಯವೇ ಸ್ಟೂಡೆಂಟ್ ಇಂಚನೆ 2 ನಿಮಿಷ ತೂಕ ಆಯ್ ಪಟಕ್ಕ ಮಂಡೆ ತೆರ್ತುದು ಏರೋ ಎನ್ನು ತೂವಂತುಲ್ಲೇರಂದೋಜು ಆ ಪುಂಡೈತೆ ಏರೋ ಓಲೋ ನಮ್ಮನ್ನು ತೂವಂತಿತ್ತೇ ನಾಂಡ 2 ನಿಮಿಷ ನಮ್ಮನ್ನು ಏರೋ ತೂವಂತುಲ್ಲೇರಂದ ಆಪುಂಡು ನಮ್ಮ ಆಗ್ಲೇನು ತೂತಿ ಪೂಜ ಆಂಡಲ ನಂಕಿ ಇಂಟ್ಯೂಷನ್ ಗೊತ್ತಾಪುಂಡು ಐತಾರ ನಿಗ್ಲೆಗ ಎಂಚ ಸಾಮರ್ಥ್ಯ ಉಂಡ ನಾಗಗ ಐತು ಮಲ್ಲ ಸಾಮರ್ಥ್ಯ ಉಂಡು ಮೂಲು ಪ್ರಾರ್ಥನೆ ಮಲ್ತಂಡು ಆಯಗ ಗೊತ್ತಾಪುಂಡು ಮುಂದೆ ಬಲಭಂಜ ಕ್ಷೇತ್ರ ನಾಗರ ಮಲ್ಲ ಕ್ಷೇತ್ರ ಇನಿ ಸ್ಕಂದ ಪಂಚಮಿ
ನಾಗದೇವರ ಭಾರಿ ವಿಶೇಷமான ಸುಬ್ರಹ್ಮಣ್ಯ ಷಷ್ಠಿ ಎಲ್ಲೇ ಇನ್ನು ಸ್ಕಂದ ಪಂಚಮಿ ಅಪಂಡ ಈ ದಿನಟಲ್ಲಿ ದಾದಾತನ ಗೊತ್ತೇನೆ ಬ್ರಹ್ಮ ಕಲಶಾನ ಮಲ್ತೇವೆ ಬ್ರಹ್ಮ ಕಲಶಾನ ನಿಘಂಟು ಮಲ್ತಿ ಬುಕ್ಕ ಪ್ರತಿ ಒರಿಯನ ಇಲ್ಲಡೆಗಲ ನಾಗೆ ಪೂತು ತಡ್ಯಡ್ಕೊಳ್ಳುವುದು ಹಡೆ ಆಡ್ಪದು ಬರ್ತದೆ ಮಾತೆರಲ ಪಂಡೇರು ಒಂದು ಇನ್ವಿಟೇಷನ್ ಕೊರೋನಾ ನಾಗದೇವರು ದಾದ ಎಲ್ಲ ಬ್ರಹ್ಮ ಕಲಶ ಉಂಡು ಬರೋಡು ಏರ್ಲೈತು ಕಲ್ಲು ಮಾಡ್ರದು ಇಡೀ ಪ್ರತಿ ಒರಿಯನ ಇಲ್ಲಡೆಗೆ ಪೋತಲು ನಾಗೆ ಇಂಚ ಮಲ್ತದನ್ನ ಬರ್ತದ ಅಪಗಂಡ ದಾದ ನಾಗದೇವರನ ಸತ್ಯ ಉಂಡು ಒಂದು ಪಂಡ ನಿಗಲು ಫೀಲ್ ಮಲ್ಪೋಡಾತಿ ಆಕ್ಚುಲಿ ಉಂಡು ಇತ್ತನ ನಂಗೂ ಗೊತ್ತಾಪಜಿ ದಯ ಗೊತ್ತಾಪಜಿ ನಮ್ಮ ಆಲೋಚನೆ ಮಲ್ತಿಜತೆ ಐತಾರ ನಿಗಲು ಬರೆತದಿಲೆ ನಿಗಲು ಮೂಲು ಬರ್ತದೆ ಏತು ಸೇವೆ ಮಲ್ಪ ಬರ ನಿಗ್ಲೇನೆ ಈ ಜೀವನಡು ಚೇಂಜಸ್ ಆಪುಂಡು ಪಾಸಿಟಿವ್ ಎನರ್ಜಿ ಖಂಡಿತ ಬರ್ಪುಂಡು ಭೋಗಡಿಪ್ಪುಣ ಸುಖ ತ್ಯಾಗಡ ಜಾಸ್ತಿ ಭೋಗದ ಸುಖ ಇಜ್ಜಿ ನಮ್ಮ ಸುಖ ಉಂಡೊಂದು ಎನ್ನಿದ್ದೀನಿ ತ್ಯಾಗಡಿಪ್ಪುಣ ಸುಖತ್ತ ಎದುರಡು ಭೋಗದ ಸುಖ ಅತ್ತು ನಮ್ಮ ತಿನ್ಪುಣೆತ್ಲ ಸುಖ ಜೋಕ್ಲೆಗೆ ಕೊರೋಣ ಐಕೆ ಬಣ್ಣ ಭೋಗದ ಸುಖ ಅತ್ತು ತ್ಯಾಗೋಡು ಸುಖ ಇಪ್ಪಿನಿ ನಂಗೆ ಅವು ಗೊತ್ತಿಜ್ಜಿ ನಮ್ಮ ಗಂಟೆ ಕಟ್ಟುವಂತುಲ್ಲ ಅತ್ತು ನಿಗಲು ಎಲಾಂಜಿದ ಬೇಲೆ ನಿಗಲೇನ ಇಲ್ಲದ ದೇವರನ ಆರಾಧನೆಯನ್ನು ಮಲ್ಪಲೆ ನಿಗಲಿನ ದೈವದ ಆರಾಧನೆಯನ್ನು ಮಲ್ಪಲೆ ಐತಾರ ಆತ ಸಮಯ ನಿಯಮಡಿಪೊಡು ದಾದ ನಿಯಮ ದೇವರನ ಸ್ಮರಣೆ ಬರೋಡು ನಾಂಡ ದಾದ ಮಲ್ಪೊಡು ಬೊಲ್ಪುಲಕ್ಕದು ಮೀಪಿನಿ ದೇವರೇ ಕೈ ಮುಗಿನಿ ನಮ್ಮ ಇಡೀ ಜೀವನದ ಒಂಜೀತ ಟೈಮನು ಈ ಬೇಲೆಗೊಂದು ದೀಬೋಡು ಸೀಮಿತ ದೀಬೋಡು ಆಶ್ಲೇಷ ಬಲಿ ಬಣಕಂಚ ಶ್ಲೇಷ ಆಲಿಂಗನೆ ರಡ್ ಜೋಡಿ ಜೋಡಿ ಪೂಜೆ ಪೊಣ್ಣು ಆಣ್ ಮೂಲಂಜನೆ ಪೊಣ್ಣು ಆಣೆದ ಕಾನ್ಸೆಪ್ಟ್ ವೈದ್ಯರ್ ನಗಲು ದಾದ ಉಳ್ಳೇರು ಅವು ಪೂರ ಕಣ್ಣಿಗೆ ನಗಲು ಆರು ಆಣ್ ಮುಗುಳು ದಾನೆ ಮಲ್ಪೆರಿಗೆ ನಗ 4 ಪವಿತ್ರ ಅಷ್ಟ ಪವಿತ್ರ ಇಂಜ ಬೇತೆ ಬೇತೆ ಪವಿತ್ರದ ಗೆರೆ ಪಾಡ್ದ ಇಟ್ಟು ಪಾರುವೇರು ಆಗ್ಲಿ ನಂಗೆ ದಾಲ ಗೊತ್ತಾಗ್ಲಿ ಅಂಚಿ ಇಂಚಿ ಪೋಯರು ಇಂಚಿ ಬರ್ತೇರೆ ಅಂಚಿ ಪೋಯರು ಇಂಚು ಅವು ದಾದ ಗಣಕ ಗಂಟು ಪಾಡುನಿ ಎಂಚ ಗಂಟು ಪಾಡು ಅಂತ ಬರ್ಪೇರ ಅಂಚನೆ ಗಂಟು ದೆತ್ತು ಅಂತ ಬರು ಇಂಚ ಗಂಟು ದೆತ್ತನ ನಾಂಡ ದಾನೆ ಹಾಕೊಂಡು ನಾಗನಗ್ಲಿನ ಮೈ ಸುಣತು ತಿಪ್ಪರೆ ಯಾವ ನಿಗ್ಲು ದಾನೆ ಮಲ್ಪುಂಡ ಒಂಜೆ ಕೊಂಜಿ ಗಂಟು ಪಾಡುನ ಮಾತ್ರ ಗೊತ್ತು ನಿಗ್ಲಿ ಆಗ್ಲಿ ಮಲ್ಪಿನಿ ಸೆಕ್ಸ್ ಐತಾರ ಪುಟ್ಟಿನಿ ಐತ ಸಂತಾನ ಐತಾರ ನಾಗಾರಾಧನೆ ಮಲ್ತನಂದಾಂಡ ಸಂತಾನಗಳ ಆರೋಗ್ಯದ ಭಾರಿ ಪ್ರಧಾನ ಅವು ಮಾತ್ರ ಅತ್ತು ನಂಗೆ ದಾದಪೂರ ಬೋಡ ಐನು ದೇವೇರು ಕೊರ್ಪೇರು ಐತಾರ ಅಲ್ಲುಲ ಅವು ಕೇವಲ ಪದ್ಯ ಪಣುಂತು ನಲಿಪುಣ ಅತ್ತು ಐಕೊಂಜಿ ಸಿಸ್ಟಮ್ ಉಂಡು ದೇವರನ ಪದ ಪಣುಂತು ನಲಿಪು ಬೇರು ಇಂಚ ಮಲ್ತನು ನಾಂಡ ಮಾತ ನಾಗಾಗ್ಲ ಖುಷಿ ಆಪುಣಿಗೆ ಅಪಣ ನಾಗೆ ಪಣ್ಣಗ ಕೇವಲ ನಾಗೆ ನೆನ್ನಡೆ ನಾಗನ ಉಲಾಯಿಪುಣ ಸಂಕರ್ಷಣ ದೇವರು. ಈ ಸಂದರ್ಭದಲ್ಲಿ ನಾಗಮಂಡಲೋತ್ಸವದ ಸಮಿತಿ ಗೌರವಾಧ್ಯಕ್ಷರಾದ ಐತಪ್ಪ ಆಳ್ವ, ಸುಜೀರ್ ಗುತ್ತು, ಅಧ್ಯಕ್ಷರಾದ ಪ್ರಕಾಶ್ ಚಂದ್ರ ರೈ ದೇವ್ಯಾಸ್ಯ, ಕಾರ್ಯಾಧ್ಯಕ್ಷರಾದ ಚಂದ್ರಹಾಸ್ ಶೆಟ್ಟಿ ರಂಗೋಲಿ, ಪ್ರಧಾನ ಕಾರ್ಯದರ್ಶಿ ಮನೋಜ್ ಆಚಾರ್ಯ ನಾಣ್ಯ, ಪ್ರಧಾನ ಸಂಚಾಲಕರಾದ ತಾರಣ್ಣ ಕೊಟ್ಟಾರಿ ತೇವು, ಕೋಶಾಧಿಕಾರಿ ಪದ್ಮನಾಭ ಶೆಟ್ಟಿ, ರಾಧಾಕೃಷ್ಣ ತಾಂತ್ರಿ ಪೊಳಲಿ, ರಾಜಶೇಖರ್ ಚೌಟ ದೇವ್ಯಾಸ್ಯ, ಪೊಳಲಿ ಸುಬ್ರಹ್ಮಣ್ಯ ತಂತ್ರ ಮತ್ತಿತರರು ಉಪಸ್ಥಿತರಿದ್ದರು.